ಗೈಸ್, ತುಲೆ ಎಂಕಲು ದೊಡ್ಡ ದೆಪ್ಪರ ಅಂದ್ ಬತ್ತಂಜಿ. ಎಲ್ಯ ಎಲ್ಯ ಅಂದ್ ಪನ್ಪೇರು ಬೊಕ್ಕ ಗೊತ್ತುಜಿ ಎಂಕ. ಯಾನ್ಲ ಫಸ್ಟ್ ತೂಪುನ. ತೂಕ ದೆಪ್ಪುಗ ಫಸ್ಟ್ ಕೈಕ್ ಕೆಲವು ಕಲ್ಲು ಮಾತ ಮೆದುಕವರುಂಡೈನ್ ಸಬ್ಬಲ್ ಪಾಡುದು ಅಂಚ. ತುಲೆ ಗೈಸ್, ಗೈಸ್, ತುಲೆ ಗೈಸ್, ಒಂಜಿ ದೊಡ್ಡ ಉಂಡು ಕಲ್ಲು ರೇಟ್ ಒಂತೆ ಕಷ್ಟ ಉಂಡು ದೆಪ್ಪರ. ಅಂಚ ಪ್ರಯತ್ನ ವರ್ಕ ತೂಕ ನಮ್ಮ ಬೊಕ್ಕ ತೂಕ ಹೆಂಚ ಪೂರ್ಯ ತೋಜಿಂಡೆ ಕಲ್ಲು ಪೂರ ದೀ ಆಗಿ ಹೇಳ್ತದೆ. ಇನ್ನು ಎಂಕ್ಲೆಗ್ ಅವೇ ಬೇಲೆ ಇನಿ ದೊಡ್ಡ ದೆಪ್ಪುನು. ತೆಪ್ಪು ತೆಪ್ಪು ಏನು? ಹ? ತೆಪ್ಪು. ತೆಪ್ಪು ಪತಾಲೆ ಪೂಜೆ ಅನ್ಪುಗ ಲೈಟಾರು ಅಂದು. ಕೂರೆ. ತುಲೆ ಯಜಮಾನ್ರಲ್ಲೇರು. ಬರ್ಸ ಬತ್ತದು ಪೂರ ಪಚ್ಚೆ ಪಚ್ಚೆ ತೋಜುಂಡು. ಏತು ಸುಲಭ ದೊಡ್ಡ ಗುಲ್ದು ಅದೇ ಅಂದು. ಹಾಯ್ ಗೈಸ್, ತುಲೆ ಎಂಕಲು ದೊಡ್ಡಗೆ ದೆಪ್ಪರ ಪೂರ ಕಲ್ಲು ಪೂರ ದೀದ್ ವ್ಯವಸ್ಥೆ ಮಲ್ತಾ. ನನತ್ತೆ ದೆಪ್ಪುನಂಜಿ ಮಾತ್ರ ಒರಿದುಂಡು. ತುಲೆ ಕಿಲೆಂಜಿ ಕೊಲ್ಚ ಕೊಲ್ಚ ಅದು ತಿರ್ತ ಮುಟ್ಟಲ ಉಂಡು. ತುಲೆ ಗೈಸ್, ಕುಲ್ಲುದುನಲ್ಲ ಎಡ್ಡೆ ಪ್ಲೇಸ್ ಕುಲ್ಲುದುಂಡು. ಇಡ ಇತ್ತುಂಡು ಐಕ್ ಬೋಡ ಲೆಕ್ಕ ಕುಲ್ದುಂಡು. ಅಣ್ಣ ಎಂಕಲ್ ಬುಡ್ಪುಜ ಅಂದ್ ಗೊತ್ತುಜ್ಜಿ. ಐಕ್ ನೆಯ್ಯಿ ಪಂಡ ನಮಕ್ ಚೀಪೆದಾತೆ ತಿನ್ಪನೆ ದೆಪ್ಪುವನೆ ಬುಡ್ಪುಜ. ತುಲೆ ನಿಕ್ಲೆ ಕೂಡ ಎಂತ ಪರ ಟಿಟ್ಟೇರಿ ಉಂಡು. ಟಿಟ್ಟೇರಿ ಐತ ಕಿನ್ನಿ ಪೋಡು ಅಂಚವು ಅರದೋನು ಉಂಟಲ್ಲಿ. ಮೋಸ್ಟ್ಲಿ ಐತ ಕಿನ್ನಿ ಇಪ್ಪೋಡು, ಅದಕ್ಕೋಸ್ಕರ ಅರದೋನುಂಡು. ನೆರೊಂದುಂಡು ಮಾತೆರೆ. ಅವರು ಮೊಬೈಲ್ ಬೆಚ್ಚ ಗೊತ್ತು. ಲಕ್ಕುಂಡ ಟಾಮಿ. ಸುಕೇಶ ಕಿಲೆಂಜಿ ಲಕ್ಕನಾಗ ಬಲಿಪೋಚಿ ಮಾತ್ರ ಸುವಾಡೊಚ್ಚಿ ಬರ್ತಾಡು ಮಜೆ ತೆಪ್ಪೋಡಿ ಅಡಿಕೆ ಪಾಡ ಅಡಿಕೆ. ಎಂಕ್ಲೆ ಪುಗೆ ಲಕ್ಕಂಡೆ ಅವು ಗೈಸ್. ಎಂಕ್ಲೆ ಕಿಲೆಂಜಿನ್ ಕೆರ್ಪುಜ. ಎಂಕ್ಲೆ ಕೆರ್ರ ಮನಸ್ಸು ಎಜ್ಜಿ ಕಿಲೆಂಜಿನ್ ಪಂಡ ಬರ್ಪೆಡ್ಸೋಗ್ಲ ನೆಯ್ಯಿ ಆವಡತ್ತೆ. ಐಕ್ ಕಾಲಿಂಜಿ ಪುಗೆ ಪಾಡ್ದು ಎಂಕ್ಲ ಸೇಫ್ಟಿಗ್ ಆತೆ ವಿಷಯ. ಎಪ್ಪು ಪತಾತ್ಯರ್ ಗಾಯ್ಸ್, ಕ್ಯಾಮರಾಮನ್ ಜೊತೆ. ಈ ಜೊತೆ ಸಚಿನ್ ಮತ್ತು ಸುಕೇಶ್. ಜೊತೆ ಸಚಿನ್ ಮತ್ತು ಸುಕೇಶ್. ಕೋಲ್ ಬರತ್ತ. ಕೋಲು. ಬುಡೊಂದಿದ್ದು. ಇದು ಬರಂದಕ್ಕ. ಹೋಲ್ತಲೆ ಸಚಿನ್ ಅಣ್ಣ. ಗಿಡ. ಅದಾನೆ ಬುಡ್ಪುಜಿ ಮಾರೆ. ಐತು ಹೊರ್ತು ಬುಡ್ದಾತರು ಏತ ಹೊಗೆ ಬರ್ತದೆ. ಹಾಂ. ಉರುಪ್ಲೇವರ ತೂಪತ್ತಾడు. ಕತ್ತಿ ಕತ್ತಿ ಮುಳ್ಳುಂಡು. ಕಟ್ಟಿ ಕೊಡೆ, ಕಟ್ಟಿ ಕೊಡು, ಕಟ್ಟಿ. ಒಂದು ಕತ್ತಿ. ತೋಜಾರ್ಲ ಕೊಡ್ದು ಅಂದದು. ನೆಯ್ಯಿ ಊಜಿನ. ಹಾಂ, ತೂಪೊತ್ತುಂಡು. ಪೊತ್ತುಜು. ಅಂಚಿ ಮಲ್ಪಿ ಪುಗೆ ಒಯ್ ಉರ್ಪಿ ಉರ್ಪಿ ಅಂಚಿ ಪುಗೆ. ಸುಮಾರು ಪಾದೇರು ಪಾತದ ನೀ ಪಾದೇರು ಪಾತದ ತೆತ್ತಿ. ಪುಗೆ ಪಡ. ಇತ್ತು ಬೋರ್ಡ್ ಬಂದಾಗ ಲಕ್ಕಿಗೆ ಇಷ್ಟೇ ಕರ್ಮ ತಿತ್ತನು ಕಡೆಗೆ. ಪುಗೆಟ್ ಸೈತ ನೆಯ್ತಿಲ್ಲ ಕೈಪುರ ನೆಯ್ ನೀ. ನಡೆಗೆ ದೀಪಿನ. ರಡ್ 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 ಒಂಜಿ ಕ್ವಾರ್ಟರ್ ಇಲ್ಲ. ಫುಲ್ ಇತ್ತದನ್ನ ಏತ್ ಇತ್ತದ ಅದೇ. ಫುಲ್ ಉರ್ತುದುಂಡು, ಕೆತ್ತಿ ಇತ್ತು, ಕೆತ್ತಿ ಉರ್ತುದುಂಡು ಗೈಸ್, ಕೆತ್ತಿ ಆತಂಡು. ಇಜ್ಜಿ ನೆಯ್ ಇಜ್ಜಿ ಒಂತೆ ಪುನಃ. ಗೈಸ್. ಸಚಿನ್ ಅಣ್ಣ ಪೂರ ತಿಂದಿರ್ದೆ ಪುನಃ. ಯಾನ್ ತಿಂತುನ ಬುಡ್ತುವರ. ಏ ಏ ಬೊಬ್ಬೆ ಇರ್ದು ಕತ್ತಿ ಒಂಜಿ ಕತ. ಓಕೆ, ಪಿದಾಡಿರು. ಒಂಜಿ ತುಚ್ಚಿನ ಗೈಸ್, ಒಂಜಿ ಒಂಜಿ ತುಚ್ಚಿನ ಇಂಕ್ ಒಂಜಿ ಓಯ್ದೆ ಕೈಕ್ ಬೇತ ತುಚ್ಚಿಜಿ. ಖುಷಿ ಅಂಡ ಬೇಜಾರ. ತೂ ತೆಕ್ಕದು ಜಾ ಓಕೆ ಸಾ ತೂಲೆ ಗೈಸ್. ಅಂಡ್ ನನ್ನ ಮುಟ್ಟ ಮಲ್ಪೊಡೆ ಆಯ್ತಾ? ಕಲ್ಲು ದೆಪ್ಪೋಡು, ಹಂಚಿನ ಕೈ ಪಾಡುವತ ಸುಕ್ಕು. ಏ ಕುಡ ಕುಲ್ಲುದ ನಿಕ್ಲ ಅಡ್ಡರ್ದು ದೆತ್ತುಂಡ. ಗೈಸ್, ತುಲೆ ನೆಯ್ ಅಲ್ಲೇ ಆಯ್ತಾ ಕೆಲೆಂಜಿ. ಗಟ್ಟಡ ಮಲ್ಲ ಮಲ್ಲ ಪ್ರಿ. ಒಂದು ರಡ್ಡು ಜನ ಅವಲೋರಿ ಕುಡೋರಿ ಬೈದೆ ಆಯ್ ಖಾಲಿ ಮೋನೆ ಕೈ ಬತ್ತನು ಮಾತ್ರ. ಆಯನ ಪುದರ್ ಗುಂಡುರಾಮ್ ಒಂದು. ಚಿಂಕಿ. ಚಿಂಕಿ ಅತ್ತ ಗುಂಡುರಾಮ್. ಚಿಂಕಿ ಇಡಲೆ ಆ ಚಿಂಕಿ ಅವಲುಂಡು. ಚಿಂಕಿ ಅಲ್ಲೇ, ಚಿಂಕಿ ಮೂಲು, ಚಿಂಕಿ ಅಲ್ಲೇ ತೇಲ್ಪುನು. ತಿಂಪನಾ ತಿಂಪನಾ? ಜುಂಬರ ಮಾತ್ರ ರಪ್ಪ ಬಾಯಿ ಬರುಡು ನೀರಪ್ಪ. ಆಯ್ ತಿಂಡೆ ಎಂಕೆಲೆ ಗೊಜ್ಜಿ ಗುಂಡುರಾಮ್ ತಿಂಡೆ ಅಲ್ಲೇ ಅಲ್ಲೇ ಮಲ್ಪುಂದಲೆ ಗುಂಡುರಾಮ್. ಒಂದೇನ ಬೊಡೆದಿ ಪಕ್ಕಡೆ ಕೆಲಂಜಿ ಬೆಜ್ಜಿ ಲೆಕ್ಕ ಮಲ್ಪುನು. ಇರನೈತೆ ಬಾಯಿಗೆ ಮಾಡುವೆ ಅಗ್ಗಿಂಡ ಗೊತ್ತಾಪುಂಡು ನಾನು. ಕೆಲಂಜಿ ಬೆಜ್ಜಿ ಲೆಕ್ಕ ಮಲ್ಪುನು ಪೊಕ್ಕಡೆ. ಬೊಕ್ಕ ತಿಂಡ್ರಂದೆ ಕಾಪುನು ಎಕಡೆ ಕತ್ತಿದೇನೆ ನಕ್ಕ ತಿಂಡೋಲು ನೆಯ್ಯಿ ತಿನೇನೆ. ಇಂಚ ಪೂಂಟುನುಗೆ ಸಚಿನನ್ನೇ ಪೂಂಟೊಂದುಲ್ಲೆ ಮೋನ್ ತಿಂಡೋಲು ಕಂಡದ ಅಲೆ ಮೇಂಡೆ ಪೂಂಟು. ಹೊರಗೆ ನಿಂಗಿನ. ಆ ಕಂಡದು ಕಂಡದು ತಿನ್ನಿ ಅಂಗಲೆ ಕೇನಂದೆ ಮೆಲ್ಲ ದೆತ್ತು ತಿನ್ನಿ ಅಂಚ ಮೇಂಡೆ ಪೂಂಡು. ಹೊರಗೆ ನಿಂಗಿನ. ಹಾ, ಹೊರಗೆ ನಿಂಗಿನಿ. ಆಯ್ತು, ಅರ್ಪೆ ದೆಪ್ಪಿ ಬೀಂಗನ್ ಆಯ್ತು, ಜಪ್ಪುನ್ ಇಜ್ಜಿ ಕುಂಟ. ಒಂಜಿ ತೊಟ್ಟೆ ಆತಲ್ಲ. ಯಮ್ಮಿ ಗಮ್ ಏನಕ್ಕೆ ಯೂಸ್ ಆಪುಂಡು? ತುಲೆ ಗೈಸ್. ಎಲ್ಲೇ ಕೆಲೆಂಜಿ ಪೋಡಿನು ಮಾರೆ ಜನ ಅಲೆ. ಎಲ್ಲೆ ಕೆಲೆಂಜಿಗೆ ಪೋಡ್ಯಾರ ಅವು ಬೊಕ್ಕ ಜಾಲ ಯಾರು ನೆಂಕ್ ಮಗಳೇ ದಾನೆ ಅಲ್ಪ ದೀಲ ಮಗ. ಒಂದು ಗುಂಡ್ರಾಮ್ ಗುಂಡ್ರಾಮ್ ರಿಮೋಟ್ ಕಾಯ್ತೇ ಬೋಡು. ಗೈಸ್. ನೆಯ್ದೆತ್ತ ಗೈಸ್. ಎಂಕ್ಲೆಗ್ ಜಾಸ್ತಿ ತಿಕ್ಕಿಜಿ, ದಾಯ ಪಂಡ ಐಟ್ ಇಜ್ಜಿ ಗೈಸ್. ಅವು ಉರ್ತುದುಂಡು ಪತ್ತನಜೆ ಬತ್ತನತೆ ದಾಲ ಇಜ್ಜಿ. ಎಂಕ್ಲೆ ಗಮ್ಮತ್ತುಂಡು ನಿನ್ನೆ. ಎಂಕಲ ಉರ್ತ ಅವು ಎಂಕಲ್ ದುಂಬೆ ಉರ್ತದಾತನ. ಎಂಕ್ಲೆ ಒಂಜಿ ಬೇಜಾರಾಯಿನ ಪಂಡ. ವೇಸ್ಟ್ ಆಂಡ್ ಬೇಗಾರ್ ವೇಸ್ಟ್ ಆಂಡ್. ಒಂದೈಕ್ ಪಾಡ್ನ. ತೂಲೆ ಗೈಸ್, ತೂಲೆ ಒಂದೊಂದೇ ಗಮ್ ಎಂ. ಯಮ್ಮಿ. ಎಂ ಜಡ್. ಮರಣ ಏನಾಗ್ತಾರೆ ದೆತ್ತಿನ? ಓಲ್. ನಿಕಲ್ ಕುಕ್ಕು ಕೊಯ್ಯರೆ ಬೈನ ಖಾಲಿ. ಮೊನ್ನೆ ಮುಜಾಂಟಿ ದೆತ್ತಿತ್ತ ಗೈಸ್, ಮತ್ತೆ ವಿಡಿಯೋ ಎಂಕಲ್ ಮಲ್ದುಜ. ಬೈ. ಒಂಜಿ ಜನ ಬಲ್ತದನು ಮುಜಾಂಟಿದ ಕೆಲೆಂಜಿ ತೂದು. ತಿಂದ್ರೆ ಬೈದಿನ ಜನ ಜನ ತಿಂದ್ರೆ ಬೈದಿರ. ಐದೊಕ್ಕ ಏನು ಗಣತದ ಮೂಲ ಕುಲ್ಲಾದ ಎಂಕ್ಲು ಮುಜಾಂಟಿನಿ. ಎಂಕ್ಲೆ ಪುನ ಸಾಂಕನೆಲ್ಲ ನೆಟ್ಟಲ ಎಂಕ್ಲೆ ಕಿಲೆಂಜಿನ ಬಿಲ್ಕುಲ್ ಕೆರ ಮನಸ್ಸಿಜ್ಜಿ. ಎಂಕ್ಲು ಕೆರ್ತಜ, ಹಿಂಸೆ ಅಂತೂ ಮಲ್ತಿಜ್ಜ. ಎಂಕ್ಲೆ ಗೋಡೆ ನೀನು ಮಾತ್ರ ಎಂಕ್ಲೆ ಈ ಮುಜಾಂಟಿ ತಿಕ್ಕಂಡ ದೆಪ್ಪುಗ. ಮುಜಂಟಿ ಉಂಡು ದೆಪ್ಪರೆ, ಅವು ಮರಾಠ ಉಂಡು ತೂವೋಡು. ಬೊಕ್ಕ ತೂಕ ಮಧ್ಯಾಹ್ನ ಮರಾಠ ಉಂಡು, ಪೆಲತ ಮರಾಠ ಮಸ್ತ್ ಉಂಡು. ಪೆಲತ ಮರನೇ ಕೊಯ್ಯೋಡ ಎಂಚಿನ ಬಿಕ್ಕುಣ ಈ ಜನ. ಗೈಸ್, ಪೂಜೆ ದೇವ ಪೂಂಜೆರ್ ತಾರಾಯಿ ಪುಂ ಗೊಂಡು ತಾರಾಯಿ ಪುಂಟು ಎಣ್ಣೆ ತೊಂತೇರಿ ಗಂಜಿ ಆನ್ ಮುದ್ದು ಪುಂಟು ಎಣ್ಣೆ ನೆಯ್ದೆತ್ತು ಅಂದ್ರಲ್ಲೇ. ಕೈಟೆ. ಅರೆಗೆ ಆತು. ಆಂಡ್ ಗಾಯ್ಸ್, ಆಂಡ ಕ್ವಾರ್ಟರ್ ಜಿಂಜವ ಐಜಿಂದ ಬಂಜಿ ಜಿಂಜವ. ಗೈಸ್, ಒಂಜಿ ಕ್ವಾರ್ಟರ್ ಲೆಜ್ಜಿ. ನೆಯ್ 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 ಎಂಕ್ಲೆಗ್ ತಿಕ್ಕಿನ ನೆಯ್ ಒಂತಾಂಡ್ ದಾಲ ತಿಕ್ಕಿಜಿ ಗೈಸ್, ಬೇಜಾರಾಂಡ್. ಇಜ್ಜಿನ ಒಂಜರ್ಲಿ ಇಟ್ರು ತೀಕದು ಗಾಯ್ಸ್. ಒಂತ ಬೇಗ ದೆತುದು ಅಂಡ ನೆಯ್ ಆತು ಏ ಎಂಕುಲಂತೆ ಪೋರ್ತೊಂಡ ಏ. ಅವು ಬೇತೆಕನ ಜಾಗದ ಏ. ನೆಯ್ ಈತ ತಿಕ್ಕಿನ ಬೇಜಾರಾಣಿ ಎಂಕ್ಲೆ, ದಾಯ ಪಂಡ ಮಸ್ತ್ ತಿಕ್ಕುನು ನಿರೀಕ್ಷೆ ಇತ್ತೆ. ಎಂಕಲು ತಟ್ಟಿ ತಿರ್ತು ಒಂಜಿ ಫೀಟ್ ಇತ್ತುಂಡು, ಒಂಜಿ ಫೀಟ್ ಇತ್ತುಂಡು. ನಾನು ಎಂಕ್ಲೆ ನೆಯ್ ತಿಕ್ಕಿ ನೀತಿ ನನ್ನ ಕುಪ್ಪಿಡಿ ದಿಂಜ ತೂಕ ಎತ್ತಾಪುಂಡು ಗೊತ್ತಾಪುಂಡು. 350 ಎಮ್ ಎಲ್ ಅಂಡಲ ಖುಷಿ ಉಂಡು. ದೆತ್ತನೆ ಒಂಜಿ ಬಂಗ ಆತ, ದೆತ್ತನೆ ಒಂಜಿ 350 ಎಮ್ ಎಲ್ ಅಂಡಲ ತಿಕ್ಕಣತ. ನೆಕ್ಸ್ಟ್ ನೆಕ್ಸ್ಟ್ ನೆಯ್ ಈತೆ ಇಪ್ಪುನು ಬೋರ್ಡ್ ಅಂಡ ನೆಕ್ ಎಂಕಲು ಒಂಜಿ 25,000 ಚಾರ್ಜ್ ಮಲ್ಪುವ. ಬಾಯ್ ಬಾಯ್. ಬಾಯ್ ಬಾಯ್. ಹಾಯ್ ಪಿಂಕಿ, ಬಾಯ್. ವಿಡಿಯೋ ಮೀಟ್ ಹಾಕ. ಬಾಯ್ ಬಾಯ್. ಬಾಯ್.